ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನ್ಪಮ್ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲ? ಇನಿತ ವ್ಲೋಗುಡು ಯಾನ ನಿಕ್ಲೆಗ್ ಪೂರ ಟಿಲ್ದ ಕೊನೆಡ್ ಯೂಸ್ ಆಪಿನಂಚಿನ ಟಿಪ್ಸನ್ ಪನೊಂದುಲ್ಲೆ. ಈ ಟಿಪ್ಸನ್ ಪೂರ ನಿಕಲು ಒರ ಟ್ರೈ ಮಲ್ತೂಲೆ, ನಿಕ್ಲೆಗ್ ಖುಷಿ ಆಪುಂಡು. ಅಂಚೆನೆ ಈ ವ್ಲೋಗುಗು ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಒಂದೇನ ಶೇರ್ ಮಲ್ಪಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಈ ಟಿಪ್ಸ್ ನಿಕ್ಲೆಗ್ ಗೊತ್ತುಪ್ಪು, ಆಂಡಲ ನಿಕ್ಲೆಗ್ ಯಾನ ತೂಪಾವೊಂದುಲ್ಲೆ. ಕೆಲವರೆಗೂ ಗೊತ್ತುಪ್ಪಂದೆ ಉಪ್ಪು, ಅಂಚಾದ್ ತೂಪಾವೊಂದುಲ್ಲೆ. ಇತ್ತೆ ವಾ ಪೂರ ಟಿಪ್ಸ್ ಉಂಡು ತೂಕ ಬಲೆ. ಇತ್ತೆ ಮಾತೆರ್ನಲ ಇಲ್ಲಡ್ ವಾಟರ್ ಬಾಟ್ಲ್ ಉಪ್ಪುಂಡು. ಪಂಡ plastic water bottle use ಮಲ್ಪರೆ ಬಲ್ಲಿಂದು ಇಂಚಿಂದನೆ ಯೂಸ್ ಮಲ್ಪುವರು. ಅವು ಕಪ್ಪಾದ್ ಉಪ್ಪುಂಡು. ಜೋಕುಲು ಪೂರ ಅವೆನ್ ಕೊನೆರೆ ಪಿರ ಮಲ್ಪುವೆರ್. ನಿಕುಲ್ಲ ಅವೆನ್ ಗುಜಿರಿಗ್ ಪಾಡುವರು. ಐಡ್ದು ಒಂಜಿ ಟಿಪ್ ಪನ್ಪೆ ನಿಕ್. ದಾದ ಪಂಡ, ಉಂದೆನ್ ಎಡ್ಡೆ ಮಲ್ತುದು ದೆಕ್ಕ್ಲೆ. ದೆಕ್ಕ್ದ್ ನುಂಗಾಲೆ. ಒಂಚೂರ್ಲ ನೀರು ಉಪ್ಪೆರೆ ಬಲ್ಲಿ. ಎಡ್ಡೆ ದೊಂಬುಡು ನುಂಗಾವೊಡು ಮಾತ್ರೆ. ಐಕಿತ್ತೆ ಯಾನ್ ಇಲ್ಲಡೆ ನಿಕುಲು ಸಾಮಾನು ಕನಪರು, ಬಟಾಣಿ, ಕಡಲೆ ಪೂರ, ಅವೆನ್ ಪೂರ ಬಾಟಲ್ಡ್ ಪಾಡುವರು. ಅವು ಮಲ್ಲ ಮಲ್ಲ ಬಾಟ್ಲ್, ಏತ್ ಬಾಟಲ್ ಬೋಡಾಪುಂಡು. ಇಂಚಿಂದೆಟ್ ಪಾಡ್ಂಡ ಜಾಗಲ ಒಂತೆ ಆವುಂಡು, ಬೊಕ ಪುರಿ ಪೂರ ಬರ್ಪುಜಿ. ಪಂಡ air tight container ಉಂದು. ಗಾಳಿ ಪೂರ ಪೋಪುಜಿ ತೂಲೆ. ಅಂಚಾದ್ ಮಸ್ತ್ ಎಡ್ಡೆ ಆಪುಂಡು. ಉಂದೆನ್ ತೂಲೆ, ನಿಕುಲು ಟ್ರೈ ಮಲ್ಪುಲೆ. ಯಾನಂತೂ ಇಂಚೆನೆ ಮಲ್ಪುವೆ. ಈ ಟಿಪ್ ಬೊಡ್ಚಿ ಪಂಡ ನಿಕುಲು ದಾದ ಮಲ್ಪೊಡು ಪಂಡ, ಅಮೆಜಾನ್ಡ್ ಸ್ಪ್ರೇ ಪೇಂಟ್ ಅಂದ್ ಬರ್ಪುಂಡು. ಆ ಪೇಂಟ್ನ್ ನಿಕುಲು ದೆತೊನ್ಲೆ. ದೆತೊಂದು ನೆಕ್ಕ್ ಒಂಜಿ ಸ್ಪ್ರೇ ಮಲ್ಪುಲೆ. ಪೊಸತ್ ಲೆಕ್ಕ ತೋಜುಂಡು ನಿಕಲ್ನ ವಾಟರ್ ಬಾಟ್ಲ್. ಅವೆನ್ ನಿಕ್ಲೆಗ್ ಜೋಕ್ಲೆಗ್ ಕುಡ ನೀರು ಜಿಂಜಾದ್ ಕೊರೊಲಿ. ಅವುಲ ಶೋಕ್ ಆಪುಂಡು. ಯಾನ್ ಇತ್ತೆ ನಿಕ್ಲೆಗ್ ರಡ್ಡ್ ಟಿಪ್ಸ್ ಕೊರಿಯೆ. ವಾ ಟಿಪ್ಸ್ ಇಷ್ಟ ಆಂಡ್ ಪಂಡದ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅಂಚನೆ ಉಂದೆನ್ ಟ್ರೈ ಮಲ್ಪಲೆ. ಇತ್ತೆ ರಡ್ಡನೇತ ಟಿಪ್ ತೂಕ. ಮಾತೆರ್ನಲ ಇಲ್ಲಡೊಂಜಿ ಉಪ್ಪುದ ಭರಣಿ ಉಪ್ಪುಂಡು. ಅಂಚೆನೆ ಅವು ಬರ್ಸಗ್ ಪೂರ ನೀರು ಆಪುಂಡು. ಉಪ್ಪು ಪಂಡ, ಪೊಡಿ ಉಪ್ಪು ಪಂಡ ನೀರು ಆಪುಂಡು ತೂಲೆ. ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ. ಇತ್ತೆ ಪೊಡಿ ಪೊಡಿ ಉಂಡು, ಆಂಡ ಬರ್ಸ ಪೂರ ಬನ್ನಗ ಅವು ನೀರು ನೀರು ಆಪುಂಡು. ಅವು ಯೂಸ್ ಮಲ್ಪರೆ ಎಡ್ಡೆ ಆಪುಜಿ. ಐಕ್ ನಿಕುಲು ಒಂಜಿ ನಾಲ್ ಐನ್ ಅರಿ, ಅರಿತ ಕಾಳು ಒಂಜಿ ತೂಲೆ ಏತ್ ಪತೊಂದೆ ಯಾನ್, ಅವೆನ್ ಐತ ಉಲಾಯಿ ಪಾಡ್ಲೆ. ಪಾಡ್ದು ಫುಲ್ ಮಿಕ್ಸ್ ಮಲ್ಪಲೆ. ಅವು ನೀರೇ ಆಪುಜಿ, ಅಂಚೆನೇ ಉಪ್ಪುಂಡು. ಈ ಟಿಪ್ಪನ್ಲ ಯೂಸ್ ಮಲ್ಪಲೆ. ತೂಲೆ, ಏತ್ ಪೊಡಿ ಪೊಡಿ ಉಂಡು ಇತ್ತೆ. ಯಾನ್ ಅಂಚೆನೆ ಮಲ್ಪುವೆ. ಇತ್ತೆ ಮೂಜಿನೇತ ಟಿಪ್ ತೂಕ. ಯಾನ್ ಮೂಲು ಪರ್ಂದ್ ಕನದೆ. ಪಂಡ ಎಂಕ್ಲ್ನ ಇಲ್ಲಡ್ ತಿನ್ಪುನಕ್ಲು ಕಮ್ಮಿ. ಅಂಚಾದ್ ಬೇಗ ಕಪ್ಪಾಪುಂಡು ತೂಲೆ. ಐಕ್ ಒಂಜಿ ಯಾನ್ ಟಿಪ್ ಪನ್ಪೆ. ನಿಕುಲು ಮಸ್ತ್ ಕಂತುಂಡಲ ಈ ಟಿಪ್ಪನ್ ಯೂಸ್ ಮಲ್ಪೊಲಿ. ಮಾತೆರ್ನಲ ಇಲ್ಲಡ್ ಒಂಜಿ ಪ್ಲಾಸ್ಟಿಕ್ ತೊಟ್ಟೆ ಉಪ್ಪುಂಡು ತೂಲೆ. ಅವೆನ್ ಟೈಟ್ ಕಟ್ಟೊಡು. ಪಂಡ ಗಾಳಿ ಪೂರ ಪೋಯರೆ ಬಲ್ಲಿ, ಆತ್ ಟೈಟ್ ಕಟ್ಟೊಡು. ಪ್ಲಾಸ್ಟಿಕ್ ತೊಟ್ಟೆನ್ ಕಟ್ಟದು ಐತ ಮಿತ್ತ್ ನಿಕುಲು ಒಂಜಿ ರಬ್ಬರ್ ಬ್ಯಾಂಡ್ಲ ಪಾಡೊಲಿ. ಅಪಗ ಗಾಳಿ ಪೂರ ಪೋಪುಜಿ ತೂಲೆ. ನೆಕ್ ಪ್ಲಾಸ್ಟಿಕ್ ಅತ್ತಂದೆ ಅಲ್ಯೂಮಿನಿಯಂ ಫಾಯಿಲ್ ತಿಕ್ಕುಂಡು ತೂಲೆ, ಅವೆನ್ಲ ಕಟ್ಟೊಲಿ. ಗಾಳಿ ಮಾತ್ರ ಪೋಯರ್ ಬಲ್ಲಿ. ಉಂದು ಕೆಲವರೆಗ್ ಗೊತ್ತುಪ್ಪು, ಅಂಚೆನೆ ಕೆಲವರೆಗ್ ಗೊತ್ತುಪ್ಪಂದೆಲ ಉಪ್ಪು. ಅಂಚಾದ್ ನಿಕ್ಲೆಗ್ ಪನೊಂದುಲ್ಲೆ ಯಾನ್. ಉಂದೆನ್ ಟ್ರೈ ಮಲ್ಪುಲೆ. ಇತ್ತೆ ಎಂಕುಲು ನಾಲ್ನೇತ ಟಿಪ್ಸ್ ತೂಕ. ಮಾತೆರ್ನ ಇಲ್ಲಡ್ಲ ತೆತ್ತಿ ಕನಪರ್. ಅಂಗಡಿಡ್ದ್ ಕಂತಿ ಕೂಡ್ಲೆ ಅವೆನ್ ಶೋಕ್ ಮಲ್ತ್ ಒರ ದೆಕ್ಲೆ. ಖಾಲಿ ನೀರುಡೆ ಶೋಕುಡೆ ದೆಕ್ಲೆ. ಮೆಲ್ಲ ದೆಕ್ಲೆ. ಗಟ್ಟಿ ಒತ್ತುಂಡವು ಆಮ್ಲೆಟ್ ಅವು ಅವುಲೆ. ಅಂಚಾದ್ ಒರ ನೀರುಡು ದೆಕ್ಕುದು ಫ್ರಿಡ್ಜ್ ದೀಲೆ. ಉಂದುಲ ಒಂಜಿ ಎಡ್ಡೆ ಟಿಪ್ಸ್. ಅಂಗಡಿಡ್ದು ಕಂತಿ ಪೆಟ್ಟಿಗೆನೆ ಅಂಚೆನೆ ನಿಕುಲು ಫ್ರಿಡ್ಜ್ ದೀವೊಚಿ. ಐಟ್ ಇತ್ತಿನ ಕ್ರಿಮಿ ಪೂರ ನಿಕಲ್ನ ಬೇತೆ ಫುಡ್ ಪೂರ ಪಗರುಂಡು. ಅಂಚೆನೆ ಐನೇತ ಟಿಪ್ ತೂಕ. ನಿಕುಲು ಪೂರ ತೆತ್ತಿನ ಬೇಯ್ಪಾವರ್ ಪಂಡ ಚೌಲ್ ನೀರುಡೆ ದೀದ್ ಗ್ಯಾಸ್ ದ ಮಿತ್ತ್ ದೀಪರ್. ಅಂಚ ಮಲ್ಪೊಚಿ. ಒಂಚೂರು ನೀರನ್ನು ಗ್ಯಾಸ್ ದ ಮಿತ್ತ್ ದೀಲೆ, ಬೆಚ್ಚಾವೊಡು. ಐಡ್ದ್ ಬೊಕ್ಕ ಒಂಜೊಂಜೆ ತೆತ್ತಿನ ಮೆಲ್ಲ ದೀಲೆ. ಡಬ ಡಬ ದೀವೊಚಿ. ಅವುಲೆ ಪುಡಾದ್ ನೀರು ಪೂರ ಗಲೀಜಾಪುಂಡು. ಅಂಚಾದ್ ಮೆಲ್ಲ ದೀಲೆ. ಬೆಚ್ಚ ಉಂಡು, ಮೆಲ್ಲ ದೀದ್ ಅವೆನ್ ಬೇಯ್ಪಾಲೆ. ಬೊಕ್ಕ ತೂಲೆ ನಿಕುಲು. ಅಂಚೆನೆ ಒಂಚೂರು ಉಪ್ಪು ಪಾಡ್ಲೆ, ಬೇಗ ಐತ ಚೋಲಿ ಬುಡ್ಪುಂಡು. ಉಂದುಲ ಒಂಜಿ ಟಿಪ್. ಬೊಕ್ಕ ಅವೆನ್ ಮುರ್ಕಿ ಲೆಕ್ಕ ಒಂಚೂರು ನೀರು ಪಾಡ್ಲೆ. ಬೊಕ್ಕ ಬೇಯ್ಪಾದ್ ತೂಲೆ ನಿಕುಲು, ಏತ್ ಸುಲಭಡು ತೆತ್ತಿದ ಓಡ್ ಪೂರ ಬರ್ಪುಂಡು. ಉಂದೆನ್ ಒರ ಟ್ರೈ ಮಲ್ತೂಲೆ. ಇತ್ತೆ ಎಂಕುಲು ಏಳನೇ ಟಿಪ್ಪನ್ ತೂಕ. ಮಾತೆರ್ನ ಇಲ್ಲಡ್ಲ room freshener, bathroom freshener ಪೂರ ಕನಪರ ನಿಕುಲು. ಅವು ಖಾಲಿ ಆಂಡ ದಕ್ಕುನು. ಅವೆನ್ ಎಂಚ ರೀಯೂಸ್ ಮಲ್ಪೊಲಿ ಅಂದ್ ಯಾನ್ ತೂಪಾವೊಂದುಲ್ಲೆ. ತೂಲೆ, ಇತ್ತೆ ಖಾಲಿ ಆತುಂಡು. ಅವೆನ್ ಓಪನ್ ಮಲ್ಪುಲೆ. ಓಪನ್ ಮಲ್ತಿ ಬೊಕ್ಕ ನಿಕಲ್ನ ಇಲ್ಲಡ್ ಒಂಜಿ ಪರ್ತಿ ಇತ್ತ್ಂಡ ಪರ್ತಿನ್ ದೆತೊನ್ಲೆ. ಆ ಪರ್ತಿಗ್ ಒಂಜಿ ಕಂಫರ್ಟ್ ಪಂಡ ಕಮ್ಮೆನದ ಕಂಫರ್ಟ್ ತಿಕ್ಕುಂಡು ತೂಲೆ. ಅವೆನ್ ಪಾಡ್ಲೆ, ಅವೆನ್ ಪಾಡ್ಲೆ, ಮಸ್ತ್ ಪಾಡ್ಲೆ, ತೊಂದರೆ ಇಜ್ಜಿ. ತೂಲೆ, ಈತ್ ಪಾಡ್ದು ಅವೆನ್ ಐತ ಉಲಯಿ ಅಂಚೆನೆ ದೀಲೆ. ದೀದ್ ಮುಚ್ಚಳನ್ ಮುಚ್ಚಿದ್ ಬಾತ್ರೂಮ್ಡು ದೀಲೆ. ಈ ಟಿಪ್ಸ್ನ್ ಪೂರ ಟ್ರೈ ಮಲ್ಪಲೆ, ನಿಕ್ಲೆ ಖುಷಿ ಆಪುಂಡು. ಖುಷಿ ಆಂಡ ದಾದ ಮಲ್ಪೊಡುಂದು ಗೊತ್ತುಂಟುಲೆ. ಈ ವ್ಲೋಗ್ನು ಯಾನ್ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ಡು ತಿಕ್ಕುವೆ ನಿಕ್ಲೆನ.